ಹಲೋ ನಮಸ್ಕಾರ ಮಾತಿರಿಗ್ಲಾ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನೆಲ್. ಮೋನೆ ದೆಕ್ಕದ ಬತ್ತದು ಒರೆಸಿನ ಮಾತ್ರ ಯಾನ ಆ್ಯಕ್ಚುಲಿ ಮೋನೆ ದೆಕ್ಕಿ ಬೊಕ್ಕ ಫ್ಯಾನ್ ಪೂರ ಆನ್ ಇತ್ತನ ವಾವನ್ ಫೀಲ್ ಆಪುಂಡು ಯಾನ್ ಕಾಂಡೆ ಪೂರ ಮಾಯ್ಶ್ಚರೈಸರ್ ಪಾಡ್ದುಪ್ಪೈತೆ ಫುಲ್ ಹೆವಿನೆಸ್ ಅವು ಫೀಲ್ ಆವೊಂದುಪ್ಪುಂಡು ಬೊಕ್ಕ ಎಂಕಲ್ನ ಊರಿಗೆ ಮಾಯ್ಶ್ಚರೈಸರ್ ಸೂಟ್ಲ ಹಪ್ಪುಜಿ ಅವು ಬೆಗ್ಗರ್ ಒಂದು ಜಾಸ್ತಿಯೇ ಬೆಗ್ಗರ್ವ ಮಾಯ್ಶ್ಚರೈಸರ್ ಪಾಂಡ ಅಣ್ಣ ಮಾಯ್ಶ್ಚರೈಸರ್ ಪಾಡ್ಜಿನ ಹಿಂಗೆ ಸರಿ ಆಪುಜಿ ಅಟ್ಲೀಸ್ಟ್ 1 time in a day ಮಾಯ್ಶ್ಚರೈಸರ್ ಪಾಡೋಡೆ ಆ್ಯಂಡ್ 2 times ಪಾಡುವೆ ಇತ್ತೆ ಪೂರ ಬೇಲೆ ಆಯ್ಬೊಕ್ಕ ಅವರ ಮೋನೆ ದೆಕ್ಕದು ಒರೆಸಿ ಬೊಕ್ಕ ಐ ಫೀಲ್ ಸೋ ಫ್ರೆಶ್. ಖಾಲಿ ಸೋಪ್ ಮತ್ತು ದಾಲ ಪಾಡುಜಿ ಖಾಲಿ ನೀರಿನ ಸರಿ ಸ್ಪ್ಲಾಶ್ ಮಲ್ತದ ಅವ್ರ ಟವಲ್ ಡೊಚ್ಚುಂಡ ಅಬ್ಬಾ ಅವು ಹೆವಿನೆಸ್ ಪೋಪುಂಡತೆ ಒಂಜಿ ಥರ ರಿಲ್ಯಾಕ್ಸ್ ಆಪುಂಡು ಆಂಡೆಲ್ಲ ಮಾಯ್ಶ್ಚರೈಸರ್ ಪಾಡುಡು ಈರ್ ಮಾತ ಎಣ್ಣ ಲೆಕ್ಕ ಉಲ್ಲರ್ ಪಲ್ಲೆ ಕಮೆಂಟುಡು ತರೆ ಉಂಡತೆ ಕೋಡೆ ಬಯ್ಯ ಮೀತಿನಿ ಫುಲ್ ಡ್ರೈ ಆತನ್ ಕುಜಲ್ ರಾತ್ರಿ ಪೂರ ಚಂಡಿ ಇತ್ತನ್ ಮಸ್ತ್ ಬೊಕ್ಕ ನನ್ನಲ್ಲ ತರೆ ಸರಿಯಾದ ಬರ್ಚದು ದಯಪಣ್ಣ ಬರ್ಚನೆ ಇದೆಕ್ಕರೆ ಉಂಡೆಂಕ್ ಅಂಚ ಇತ್ತೆ ದೆಕ್ಕುವೆ ದೆಕ್ಕಿ ಬೊಕ್ಕನೆ ನೀಟ ತರೆ ಬರ್ಚುವೆ ತಿಕ್ಕು ಪೂರ ಪೂಜೆ ಎಣ್ಣೆ ಪಾಡ್ದೆ ನಮ್ಮ ಸರಿ ಬರ್ಚದುಪ್ಪತ್ತೆ ನೆಕ್ಸ್ಟ್ ಡೇ ಮಸ್ತ್ ಸಾಫ್ಟ್ ಆದುಪ್ಪುಂಡು ಟ್ಯಾಂಗಲ್ ಫ್ರೀ ಅದು ನೀಟ್ ಆದುಪ್ಪುಂಡು ಅಂಚ ಅದಾಲ ಟೆನ್ಷನ್ ಇಜ್ಜೈತೆ ಬರ್ಚನೆ ದೆಕ್ಕದು ಐಟು ಬರ್ಚೋಡು ಬೊಕ್ಕ ಚತುರ್ಥಿ ದನೇ ಗಮ್ಮತ್ ಇತ್ತು ಜಾ ಗಣಪತಿ ಏತು ತೂಯರ್ ನಿಕುಲು ಯಾನ್ ಏತು ಕ್ಯಾಪ್ಚರ್ ಮಲ್ತದ ನಿಕಲ್ ನೋಟು ಶೇರ್ ಮಂತದೆ ಚೌತಿ ದಬ್ಬಗ ಫುಲ್ ಬ್ಯುಸಿ ಆ್ಯಕ್ಚುಲಿ ನಿಕುಲು ಇದು ಮಾತ ವೀಡಿಯೋಸ್ ತೂಯರ್ ಪಂಡ ರಿಯಲ್ ಅದು ಯಾನ್ ಎಂತ ಬ್ಯುಸಿ ಆದಿತ್ತೆ ಅಂದ ಎನ್ನಲೆ ಬೊಕ್ಕ ಗಣೇಶೋತ್ಸವಡು 2 ಜನ ತಿಕ್ಕೇರಿಂಕ್ ಎನ್ನ ಸಬ್ಸ್ಕ್ರೈಬರ್ಸ್ ಎನ್ನ ವೀಡಿಯೋಸ್ ತೂಪು ನಕುಲು ಅಲ್ಪ ಪೋನಾಗ ಉಂಡತೆ ಇಂಚ ಜನಕ್ಕಲ ನಡುಟು ಪೋನಾಗ ಉಂಡತೆ ಪಂಡ ಜನಕ್ಕುಲು ಸೇರ್ದಿನ ಅಲ್ಪ ಪೋನಾಗ ಉಂಡತೆ ಅಲ್ಪ ಕೆಲವೊಂಜಿ ಎಲ್ಲೆಲ್ಲಿಯೋ ರೆಕಗ್ನಿಷನ್ ತಿಕ್ಕುಣಿಂಕ್ ಸೊ ಯಾನ್ಲ ಎನ್ನಲ ಮೋನೆ ದಾದ ಪಂಡ ಒಂಚೂರು ಪರಿಚಿತ ಆವೊಂದುಂಡು ಇರಾಣಲ ಬತ್ತದ ಎಂಕ್ ಪಾತೆರ್ನಾಗ ಮಸ್ತ್ ಖುಷಿ ಆಪುಂಡು ಅಂಚ ಎಲ್ಲೆಲ್ಲಿಯೋ ರೆಕಗ್ನಿಷನ್ ತಿಕ್ಕೊಂದುಂಡು ಐ ಆಮ್ ಸೋ ಹ್ಯಾಪಿ ಆ್ಯಕ್ಚುಲಿ ಬೊಕ್ಕ ಅವೇ ಬ್ಯಾಕ್ ಟು ಬ್ಯಾಕ್ ಗಣೇಶನೇ ವೀಡಿಯೋಸ್ ತೂಯರ್ ನಿಕುಲು ಅಂಚ ಆ್ಯಕ್ಚುಲಿ ನನ್ನೊಂಜಿ ವಿಡಿಯೋ ಉಂಡು ಪಂಡ ಇಂಚ ಯಾನ್ ಏರ್ನನ ಇಲ್ಲಕ್ಕೆ ಪೋದಿತ್ತೆ ಗಣಪತಿ ಕುಲ್ಲಾದಿ ತೆರಾಡೆ ಪೋದಿತ್ತೆ ಅಲ್ತ ಖಾಲಿ ವಿಸರ್ಜನೆದ ವಿಡಿಯೋ ದೇಯ್ದೆಯಾನ್ ಒಂಜಿ ಆ ವಿಸರ್ಜನೆದ ಕ್ರಮ ಮಾತ ತುಲೆ ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಆದುಂಡು ಬಟ್ ಇನ್ನಿತ ವಿಡಿಯೋ ಯಾನ್ ಆ್ಯಕ್ಚುಲಿ ಅವಿನ್ ಶೇರ್ ಮಲ್ತೊಂದಿಜ್ಜಿ ತೂಕ ಏಪ ಯಾನ್ ಆ ವಿಡಿಯೋನ್ ಶೇರ್ ಮಲ್ಪೆ ಅಂದು ಇನ್ನೇ ಸದ್ಯಾಗ ಗಣಪತಿಗೂ ನಮ್ಮ ಗಣು ಮಾಮ ಓಕೆ ಸಾರಿ ಯಾನ್ ಅಂಚನೆ ಲೆಪ್ಪುನು ಬೇತೆ ಪುದರ್ ಲೆಪ್ಪೆ ಆರೆಗೊಂಜಿ ಬ್ರೇಕ್ ಕೊರ್ಕ ಆ ವಿಡಿಯೋ ನಾನು ಏ ಪಂಡಲ ಪಾಡ್ವೆ ಇತ್ತೆ ಸದ್ಯಾಗ ಫ್ಯಾಮಿಲಿದೊಟ್ಟು ಕೆಲವೊಂಜಿ ವೀಡಿಯೋಸ್ ಉಂಡು ಅವು ವೀಡಿಯೋಸ್ನ ಯಾನಿಕಲ್ ನೋಟು ಶೇರ್ ಮಲ್ಪೆ ರೀಸೆಂಟ್ ಅದು ಲಾಸ್ಟ್ ವೀಕ್ ಫ್ಯಾಮಿಲಿಡೊಂಜಿ ಮೆಹಂದಿ ಫಂಕ್ಷನ್ ಇತ್ತನ ಆ ಮೆಹಂದಿ ಫಂಕ್ಷನ್ನು ಅವಳ ಮಸ್ತ್ ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಅದು ಕ್ಯಾಪ್ಚರ್ ಮಲ್ತದೆ ಯಾನ್ ದಯಪಂಡ ಎನ್ನ ಚಾನಲ್ಡು ಮೆಹಂದಿ ವೀಡಿಯೋಸ್ ಮ್ಯಾರೇಜ್ ವ್ಲಾಗ್ಸ್ ಅವು ಮಾತಾನಿಕಲ್ ತೂತರತ್ತೆ ಸೊ ಅಂಚಾದ ಈ ಫಂಕ್ಷನ್ನು ಯಾನ್ ಮಸ್ತ್ ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಅದು ಕ್ಯಾಪ್ಚರ್ ಮಲ್ತದೆ ಇನ್ನಿ ಸದ್ಯಾಗ ಮೆಹಂದಿದ ವಿಡಿಯೋ ನಿಕುಲ್ ತೂಲೆ ಮಸ್ತ್ ರಾ ಅದು ಉಂಡು ವಿಡಿಯೋ ಪಂಡ ಯಾನ್ ಓಲ ಮ್ಯೂಟ್ ಮಲ್ದಿಜಿ ಅಂಚನೆ ಪಾಡ್ದೆ ಓಲ ಮ್ಯೂಟ್ ಮಲ್ತುಜಿ ಮ್ಯೂಸಿಕ್ ಆ್ಯಡ್ ಮಲ್ತುಜಿ ಯಾನ್ ಪಾತೆರ್ದು ನಿಕಲ್ನ ತರೆ ತಿಂತುಜಿ ಅಂಚಾದ ಅವೆನ್ ತೂಲೆ ಅಡೆಗೆ ಬೊಕ್ಕ ವಿಡಿಯೋ ಎಂಡ್ ಆಪುಂಡು ಓಕೆನಾ. ಸೊ ಗೋ ಆ್ಯಂಡ್ ವಾಚ್ ಬೊಕ್ಕ ವೆಯ್ಟ್ ಬೊಕ್ಕ ಏನ ವಿಡಿಯೋ ಇಷ್ಟ ಆಂಡ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪಲೆ ಶೇರ್ ಮಲ್ಪರೆ ಮರಪುನನೇ ಬೊಚ್ಚಿ ಸಬ್ಸ್ಕ್ರೈಬ್ ಮಲ್ತಡೆ ಏನ ಓ ವಿಡಿಯೋಸ್ಲ ನಿಕುಲ್ ಮಿಸ್ ಸಿಗ್ಜಂದೆ ತೂಪರೆ ಸೊ ಪ್ಲೀಸ್ ಡೂ ಇಟ್ ಆ್ಯಂಡ್ ಗೋ ಆ್ಯಂಡ್ ವಾಚ್ ಇಟ್. ಓಕೆ ಸ್ಮೈಲ್ ಸ್ಮೈಲ್ ತುಂಬ ಪಾಪದ ಮಾಡಿ ತುಂಬ ಪ್ರಾಬ್ಲಮ್ ಮಾತಾಡಿದೆ ಪ್ಲೀಸ್ తెలుసు ಮಾತಾಡಿ ಆಯ್ತು ఆయన ఎన్న ಆಯ್ತು అమ్మ ఉల్లే ఎన్న ఆಯ್ತು యా కొట్టది అంకల్ స్మైల్ స్మైల్ ఫేస్ రెడీ స్మైల్ యా ಒಂದಿಶಾ ರಮಣ್ಣ తెలుపులే పక్కడే తెలిపి నేచర్ बोतले बाबू हाय मेरा अड्डा इडी
चेक दाल छोरा ईना चेन करले पण